ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಯಾನಿನಿ ತಿಂದ್ರೆದಾದ ಮಲ್ಪುನು ಒಂದು ಟೆನ್ಷನ್ ಇತ್ತೆ. ಅವಾಗ ಬಜಿಲ್ ತೋಜಿನಿ ಬಜಿಲ್ ಮೊರೆತ್ತು ತಿಂಕ ನಿತ್ತ ಸ್ಪೆಷಲ್ ಉಂಟುಲೆ ಬಜಿಲ್. ಓಕೆ ಬಲಿಪೊಯ್ ಮಲ್ಪು ಇನಿ ಏನು ಕಾಫಿ ಮಲ್ತೊಂದಲ್ಲ ಕಸೆ ಆಯ್ತು ಮಾತೆಲ್ಲ ಕೇನು ವರ್ಣಿಗಳು ಅರ್ಕಂಜಿ ಬರ್ಪಿನ ಅರ್ಕಂಜಿ ಎತ್ತವು ಕಸಾಯ ಬರೋದಿಟ್ಟಿನಿ ಅಂಚ ಇನಿ ನನ್ನ ಮಗಕ್ಕೆ ಸೀತಾತನ ಅಂಚ ಕಾಫಿ ತಂದಲ್ಲೇ ಬ್ರೂ ಕಾಫಿ ಪೇರು ಗೊತ್ತಿದ್ನಟ್ಟು ಕಾಫಿ ಹೊಡಿ ಬಡ್ಗ ಬೆಲ್ಲ ಕಟ್ಟು ಮಲ್ಕ ಒಂಜಿಗಲ್ಲು ಉಪ್ಪು ಬಾಡೋದಿಲ್ಲ ಉಪ್ಪು ತಾರಾಯಿ ಒಂಜಿ ನೀರುಳ್ಳಿ ಬಾಡೋದಿಲ್ಲ ಅರ್ಧ ಗಂಟೆ ಬಜಿಲ್ ರೆಡಿ ಅಂಡ್ ಬಳೆ ಮಗಕ್ಕೆ ಕಾಪಿ ಪರ್ ಕಾಪಿಯೇ ಪೆಪ್ಪಿಗೆ ಕಾಪಿ ಬದ ಪೊಡಿ ಮಾಡ್ತೀನಿ ಪೆಪ್ಪಿಂದು ಪರ್ ಕಾಪಿಯೇ ಬಾಬಾ ಇಲ್ಲಿ ಪರೊಂದಿತ್ತು ಜರ ಬೈಯಾಡು ಅವು ಕಾಪಿಂದು ನಾ ಒಂದು ಪೊಡಿ ಇಟ್ಟು ಮಾಡ್ತೀನಿ ಒಂದು ಕಾಪಿದ ಪೊಡಿ ಮಾಡ್ತೀನಿ ಚಾತ ಬಾರ್ದಲ್ಲ ಒಂದು ಕಾಪಿದ ಪೊಡಿನಿ ಒಂದು ಪಾಡ್ತೀನಿ ಒಂದು ಐದು ಪಾಡ್ತೀನಿ ಪೆಪ್ಪಿಗೆ ಸೀತ ಪೋಪುಂಡು ಸೀತ ತೆಮ್ಮಪುರ ಪೋಪುಂಡು ಬರಲೆ
ಇಟ್ಕೊಚ್ಚಿ ಯಾವ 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 ಏಯ್ ತೀನಂದ ಮೀನಿ ಕೊಲ್ಲಿ ಇದ ಕೊನಲೆ ಬೆಲ್ಲ ಪಡು ಬೆಲ್ಲ ತಿನ್ನೋಚಿ ಪುರಿ ಬರ್ಕೊಂಡು ದೂಲ ಪೆಪ್ಪಿಲ್ಲ ಕೊನಲೆ ಯಾಕೆ ಕಾಣಪ್ಪ ಕೊಯ್ ಸೂಜಿಗೆ ನೂಲು ಬಾಡುವೆ ಎನ್ನ ಕಣ್ಣು ಎತ್ತು ಶಾರ್ಪ್ ಮಾಡೋದಕ್ಕ ಆಂಡ್ ಇನ್ನು ಒಂಜಿ ಇಲ್ಲಿಯ ಲಾಗ್ ಮಲ್ತೊಂದುಲ್ಲೆ ಮಾತೆಲ್ಲ ಸಪೋರ್ಟ್ ಮಲ್ಪುಲೆ ಓಕೆ ನಿಕಲ್ನ ಮೋಕೆದ ಹರಿಣಿ ಜಯಂತ್ ಇನ್ನು ಇಲ್ಲಿಯ ಲಾಗ್ ಮಲ್ತೊಂದುಲ್ಲೆ ಓಕೆ ಸ್ಟಾಪ್ ಮಲ್ಪುಗ ಈ ಲಾಗ್ ಏನಿಟೆಗೆ ಎಂಡ್ ಮಲ್ತೊಂದುಲ್ಲೆ ನಿಕ್ಲೆಗೆ ಈ ಲಾಗ್ ಇಷ್ಟ ಆದಿತ್ತು ಮಾತೆಲ್ಲ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬರ್ ಏರ್ಪುರ ಆತಜಾರ ಮಾತೆಲ್ಲ ಬೇಗ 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 ಸಬ್ಸ್ಕ್ರೈಬರ್ ಆಗಲಿ ಓಕೆ ಒಂದು ಎಲ್ಲಿಯ ಲಾಗ್ ಬಂಡೆ ಹೆಂಗಿತ್ತು ಒಂಜಿ ಕಡೆಗೆ ಪಾರಂಡು ಅಂಚ ಬೇಗ ಬೇಗ ಒಂಜಿ ಎಡಿಟ್ ಮಲ್ತದ್ದು ಬೇಗ ಅಪ್ಲೋಡ್ ಮಲ್ಪೊಂದು ಓಕೆ ಪಕ್ಕ ಯಾನಿಕ್ಲೆಗ್ ಕುಡೊಂಜಿ ಲಾಗ್ ತಿಕ್ಕುವೆ ಓಕೆ ಬೇಗ ಬೇಗ ಸಬ್ಸ್ಕ್ರೈಬರ್ ಅಲ್ಲಿ ಲೈಕ್ ಮಲ್ಪುಲೆ ಮಸ್ತ್ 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 ಇಷ್ಟ ಅಂಡ ಶೇರ್ ಮಲ್ಪುಲೆ ಪೊಕ್ಕಲ ಮಸ್ತ್ ಮಸ್ತ್ ಇಷ್ಟ ಅಂಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಓಕೆ ಬಾಯ್.